मेरा गुर्तप्पु मेरे यूट्यूब ಕೂಡ ಬರೋದಿಲ್ಲ ಪಂಚ ದಿನ ಕೆರೆಂಗು ಕ್ರೀಡ್ ಬಾರಿ ಸರ್ ಕೆರೆಂಗು ಸ್ಪೆಷಲಿಸ್ಟ್ ಇತ್ತೆ ಹತ್ಯಕ್ಕೆ ಎರಡೊಂಜಿ ಮೂಜಿ ಕ್ವಶ್ಚನ್ ಏನ್ರಂಡು ಮುಯ್ತೋಜ ಐತೆ ಸುರುತ ರೌಂಡ್ ಪಾಸ್ ಆಯರಂಡ 10 ರೂಪಾಯಿ 10,000 ಸೆಕೆಂಡ್ ರೌಂಡ್ ಪಾಸ್ ಆಯರಂಡ 20 ಮೂಜಿನ ರೌಂಡ್ ಪಾಸ್ ಆಯರಂಡ 50 ರೂಪಾಯಿ ತಗೊಂಡಿರಿ ಅಂಚ ಒಂಜಿ ವೇಳೆ ಸೆಕೆಂಡ್ ರೌಂಡ್ ಅದು ಮೂಜಿನ ರೌಂಡ್ ಸೋತಾರಂಡ ಆ ದುಡ್ಡು ಪೂರ ವಾಪಸ್ ಅಂಚ ಸುರುತ ಕ್ವಶ್ಚನ್ ಕೆಕಡೆತ ಸುರುತ ಕ್ವಶ್ಚನ್ ಅವು ರಾಜಕುಮಾರ್ ಗೊತ್ತುಂಡು ಪಿಕ್ಚರ್ ತೂತಾರ ಪಿಕ್ಚರ್ ತೂತೇನು ಒಂದೇನು ತೇನು ಕಾಮನ ಬಿಲ್ಲು ತೂತೇನು ಕಾಮನ ಬಿಲ್ಲು ಪಿಕ್ಚರ್ ತೂತೇರಿ ಇಟ್ಟಿತ್ತ 10,000 ತಿಂಗಳು 10 ರೂಪಾಯಿ ವಿನ್ನಾತೇರು ನಾನು 20 ರೂಪಾಯಿದ 10 ವಿನ್ನಾಯರು ನೆಕ್ಸ್ಟ್ 20 ರೂಪಾಯಿಗೆ ಕೊಜ್ಜಿಂದು ಕ್ವಶನ್ ಸೆಕೆಂಡ್ ಕ್ವಶನ್ ಪುಗ್ಗೆ ಚಂದ್ರನಾಡಿ ಹೋಗ್ನ ಪುಗ್ಗೆ ವಿಮಾನ ಅದ ರಾಕೆಟ್ ಯಾನಿ ಸರ್ತಿ 20 ರೂಪಾಯಿ ಕದಿಕೊಂಡು ಎಲ್ಲ ಅವಳು ಗೊತ್ತಾಡು 20 ರೂಪಾಯಿ ಎಲ್ಲ ವಿನ್ನಾಯರು ಮತ್ತೆ ಲಾಸ್ಟ್ ವಿನ್ನಾಯರ್ 50,000 ರೂಪಾಯಿ ಬೇರು ಅವು ಸೌಜನ್ಯ ಅನ್ನೋದು ಎಂತ ಗೊತ್ತು ಅವು ಆರೆ ನಾನಿ ಕೆರ್ನ ದೆಟ್ಟು ಕೆತ್ತರು ಕೆರ್ತೇರಿ ಅಂದು ಗೊತ್ತಿಜ್ಜಿ ಒಬ್ಬ ಅನ್ನ ಪಂಡ್ರಂಡ ಏನಾದ್ರು ಬೇರು ಬಲಿಪಡ್ಸಿ ಯಾರು 50 ರೂಪಾಯಿ ವಿನ್ನಾದೇರು ಅವ್ರಿಗೆ ಗೊತ್ತಾ